నీకు కంటెనే పోతిచారా ఓడేండల కోడిస్తుండు నీకు వేస్ట్ యా ఎంకలవులు కంటది బయటిని ಗೊತ್ತುಂಡ నీకు. ಹಾಯ್ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಇನಿ ಶಿವರಾತ್ರಿ ಎಂಕ್ಲೆ ದೇವಸ್ಥಾನ ಪೋಂದುಲ್ಲ, ಎಂಕ್ಲ ಭಜನೆ ಉಂಡು. ಅಂಡ ಒಂಜಿ ದಿನಲ ಪ್ರಾಕ್ಟೀಸ್ ಪೋತಿಜ ಆಕ್ಲಿ ಪನ್ಪೆರ್ವತ್ತ ಭಜನೆ ಎಂಕ್ಲೆ ಪಿರಾವಡ್ಕೊಳ್ದು ಪನ್ಪ ಶಿವರಾತ್ರಿಗೆ ಪೋಯಿ ಬಲೆ ಇರೊಟ್ಟಿಲ್ಲ ಇಂತ ಬೇಂಡೆ ಆಯ್ತೊಂದು ಅಂಗಡಿಗೆ ಬರ್ರೆ ಇಂಥ ಖರ್ಚಿಗೆ ಐಸ್ ಕ್ರೀಮ್ದ ಖರ್ಚಿಗೆ ನಿಂತು ಟ್ರೆಡಿಷನಲ್ ನಮ್ಮ ಎನ್ನ ಫೇವ್ರೆಟ್ ಗಾಡ್ ಶಿವ. ಇನಿ ಕಾಂಡೆ ಸ್ಟಾರ್ಟ್ ಆಂಡೆ ಎಲ್ಲ ಕಾಂಡೆ ಮುಟ್ಟುಂಡು ಭಜನೆ ಜಾಗರಣೆ ಮನ್ ಪೂಜಾ ಇನಿ ಕಂಡರೆ ಪೋಯ್ಯ ಓಲಾಂಡೆಲ್ಲ ಕಂಡರೆ ಪೋತಲೆ ಪೋತಲೆ ಅವಳ ಐಟ್ ನೀರ್ ಪಾಡುವೆರ ರಡ್ಡು ಸಂತೆ ಪುನಿ ಐಕ್ಲಾ ಪೋಡ ರಡ್ಡು ಸಂತೆ ಅಜ್ಜಿಗೆ ತೆತ್ಕೋರೋಡು ನಿಜ ಸಂತೆ ಅಲ್ಲ ಅಲ್ತು ಲೈನ್ ಜೊತೆ ಅವಳೆ ಗೋಯ ಸೀನೈ ಗೋಯ್ ಅವಳಿಗೆ ಪಾತೇರಿಗೆ ಗೈಸ್ ಯಾನ್ ನಿಕ್ಲೆ ದಾದನ ಪನ್ನೋಡಿ ಇತ್ತಂಡು ದಾದ ಪಂಡ ಇತ್ತೆ ಎನ್ನ ವಿಡಿಯೋಸ್ ಕೆಲವು ಟ್ರೋಲ್ ಮಂತೊಂದುಲ್ಲೇರು ಎನ್ನ ಸಿಂಗಲ್ ಟ್ರೋಲ್ ಮಲ್ತಂಡೆ ಯಾನ್ ಜಾಸ್ತಿ ಏನು ತರಕ್ದೆ ತೊಂಜಿ ಕ್ಯಾರ್ ಮನ್ಪುಜಿ ಎನ್ನೊಟ್ಟಿಗೆ ವಿಡಿಯೋಗ್ ಬರ್ಪೇರತ ಅಕ್ಲ ಕೆಲವು ಟ್ರೋಲ್ ಮಂತೊಂದುಲ್ಲೇರು ಪಂಡ ಇಂಕ್ಲ ಫಂಕ್ಷನ್ ಪೋನಾಗ ಎನ್ನೊಟ್ಟಿಗೆ ಏರ್ ಮಾತ ಫ್ರೆಂಡ್ಸ್ ಬರ್ಪೇರು ಕೆಲವು ಜನ ಅಕ್ಲ ಪುರ ಟ್ರೋಲ್ ಮಂತೊಂದುಲ್ಲೇರು ಇಂದು ಇಂಚ ಪಂಡ ಇತ್ತೆ ಇಂಕ್ಲ ಹಳ್ಳಿ ಡಿತ್ತಿನಕ್ಲು ವಿಡಿಯೋಗ್ ಬರ್ಪುನನೆ ಬಂಗ ಒಂಜಿ ವೇಳೆ ಇಂಚ ಟ್ರೋಲ್ ಮಂತುಂಡ ಬೊಕ್ಕ ವಿಡಿಯೋಸ್ಗೆ ಏರ್ಲ ಬರೈರು ಐತೆ ಹಳ್ಳಿ ದಕ್ಲ ಮೆಂಟಾಲಿಟಿ ಎಂಚೆಪುನ ನಿಕ್ಲೆ ಗೊತ್ತುಂಡು ವಿಡಿಯೋಗ ನಮ್ಮ ವರ್ಪುನನೆ ಬಂಗ ವರ್ಪುಜೇರಿ ಹೆಚ್ಚಾದ್ ಮರ್ಯಾದೆ ಪೋಪುನ ಅಂಚ ಇಂಚ ಬಂದ್ ಅಂಡಲ್ಲ ಬತ್ತುಂಡ ಇಂಚ ಟ್ರೋಲ್ ಮಂತುಂಡ ಇಂಕ್ಲೊಂಜಿ ಹಳ್ಳಿ ಡಿತ್ತಿನಕ್ಲು ವಿಡಿಯೋಸ್ ಮನ್ಪ ಐ ಬೊಕ್ಕ ಏರ್ಲ ಬತ್ತಿಜೇರ್ನ ಇಂಕ್ಲ ವಿಡಿಯೋಗ್ ಬರ್ಪುನೆ 4-5 ಜನ ಅಕ್ಲ ಬತ್ತಿಜೇರ್ನ ಅದಾದ ಮನ್ಪುನ ಇಂಕ್ಲ್ ಅಂಚ ಅದು ರಿಕ್ವೆಸ್ಟ್ ಮಂತೊಂದುಲ್ಲ ಟ್ರೋಲ್ ದಕ್ಲ್ಡ
ಎನ್ನೊಟ್ಟಿಗೆ ಇತ್ತ ನಕ್ಲ ಏರ್ನಲ್ಲ ಟ್ರೋಲ್ ಮನ್ಪೆರೆ ಪೋಸ್ಟ್ ಬೊಕ್ಕ ಇಂಕ್ ಪ್ರಾಬ್ಲಮ್ ಆಪುಂಡು ಐತ ಏರ್ನಲ್ಲ ಟ್ರೋಲ್ ಮಂತ್ ಅಕ್ಲ ಫ್ಯಾಮಿಲಿ ದಕ್ಲಕ್ಲೆ ಕಾಲ್ ಮಂತದ್ ಪನ್ಪುನು ಐ ಬೊಕ್ಕ ಅಕ್ಕಲೆ ಎಂಕ್ ಪನ್ಪುನು ಇಂದು ಪೂರ ಆಯರೆ ಬಲ್ಲೆ ಬೊಕ್ಕ ಏನ ವಿಡಿಯೋಸ್ ಏರ್ಲ ಬರೈರ್ ಐಕೋಸ್ಕರ ಟ್ರೋಲ್ ಮಲ್ಪುನಕ್ಲೆಗ್ ಐನಾತನಿಗ್ಲಿ ಈ ವಿಡಿಯೋನ ಶೇರ್ ಮನ್ಪುಲೆ ದಯಪಂಡ ನಾನು ಹಾಕ್ಲು ಟ್ರೋಲ್ ಮಲ್ಪೆರೆ ಬಲ್ಲೆ ಅಂತ ಹಿಂಗೆ ಇನ್ಸ್ಟಾಗ್ರಾಮ್ ಮಾಡ್ಲ ಕೆಲವು ಜನ ಮೆಸೇಜ್ ಮಾಡುವರು ಈ ರೆಡ್ಡೆ ವಿಡಿಯೋ ಮನ್ಪುರದು ದಾಯಿ ಟ್ರೋಲ್ ಮಲ್ತೊಂದುಲ್ಲೇರಿ ಇರ್ನ ಪಂದ್ ಇದೇ ಟ್ರೋಲ್ ಮಲ್ಪುನು ಒಂಜಿ ಕಾಮಿಡಿಗೋಸ್ಕರ ಮನ್ಪುನು ಆಂಡ ಅವು ಜನಕುಲು ತರಕ್ದೆತೊನ್ನ ರೀತಿ ಸರಿ ಪೂಜಿ ದಾದ ಪಂಡ ಟ್ರೋಲ್ ಮಂತಿ ಬಿಟ್ಟಿಗೆ ಪೂರ ಹಾಳಾಂಡು ಪೋಂಡು ಅಂಚೆ ಇಂಚೆ ಏನ್ಮೇರು ಅವು ಕಾಮಿಡಿಗೋಸ್ಕರ ಮನ್ಪುನು ಪಾರ್ದಿಪ್ಪೇರು ವಿಡಿಯೋ ತಿರ್ತು ಅಂಡ ಜನಕುಲ ಇನ್ನು ಬೇತೆ ರೀತಿ ಇಡ್ದೆ ತೊಂದ್ಮೇರು ಅಂಚಾದೆ ಪನ್ನಿ ಎನ್ನೊಟ್ಟಿಗೆ ಇತ್ತನಕ್ಲ ಏರ್ನಲ ಟ್ರೋಲ್ ಮಲ್ಪೆರೆ ಪೋಡ್ಚಿದೆ ಪಂಡ ಬೊಕ್ಕಾನ್ ವಿಡಿಯೋನೆ ಮನ್ಪೆರೆ ಇಪ್ಪಂದ ಅಂಚ ಆಂಡ ಐಕ್ಯಾನ್ ಒಂಜಿ ರಿಕ್ವೆಸ್ಟ್ ಮನ್ತೊಂದುಲ್ಲ ರಿಕ್ವೆಸ್ಟ್ ಮನ್ಪುನಿಟ್ಟು ದಾಲೆಜ್ಜಿ ಕೆಲವೇರು ಪಂಡ ಟ್ರೋಲ್ ಮನ್ಪೇರು ಪಂಡ ಕೆಲವು ಜನತ ಚಾನಲ್ ತಿರ್ತು ಬೂರೋಡು ಐಬೊಕ ಅಕ್ಲ ಬಗ್ಗೆ ಜನಕುಲೆ ಕೆಟ್ಟ ಭಾವನೆ ಬರೋಡು ಅಂದ್ ಕೆಲವೇರು ಟ್ರೋಲ್ ಮನ್ಪೇರು ಅಂಡ್ ಅಂಚ ದಾಲೆಜ್ಜಿ ಫನ್ಗೋಸ್ಕರನೇ ಮಂತದಿನಿ ಟ್ರೋಲು ಅಂಡಲ್ಲ ಎನ್ನೊಟ್ಟಿಗೆ ಇತ್ತನಕ್ಲ ಟ್ರೋಲ್ ಮಂದೇನತ ಅವು ಒಂಜಿ ಎಂಕ್ ಆಪುಂಡು ಐಕೋಸ್ಕರ ಯಾನ್ ಒಂಜಿ ಪನ್ನಿ ವಿಡಿಯೋ ನಿಕ್ಲೆಗ್ ಯಾನೊಂಜಿ ಹಳ್ಳಿ ರೀತಿದಿತ್ತೆ ವಿಡಿಯೋ ಮಂತೊಂದುಲ್ಲೇತ ಒಂಜಿ ಇಂಚ ಟ್ರೋಲ್ ಮಂತುಂಡ ಪಂಡ ಎನ್ನೊಟ್ಟಿಗೆ ಇತ್ತನಕ್ಲ ಪೂರ ಒಂಚೂರು ಕಷ್ಟನೇ ನಿಗ್ಲೆ ಗೊತ್ತುಂಡು ಪ್ರಾಬ್ಲಮ್ ಆಪುಂಡು ನಿಗ್ಲೆ ಗೊತ್ತುಂಡು ಹಳ್ಳಿ ರೀತಿನಕ್ಲ ಮೆಂಟಾಲಿಟಿ ಎಂಚ ಯೋಚನೆ ಮನ್ಪೇರು ಪೂರ ನಿಗ್ಲೆ ಗೊತ್ತುಂಡು ಪೇಂಟೆಡ್ ಇತ್ತನಕ್ಲೆ ಕೊಂಡು ದಾಲೆಜ್ಜಿ ಕೇರ್ ಮನ್ಪಿಜಿರ ಏನ್ ಮಾತೈತೆ ಅಂಚೆ ಈತೆ ಮನೆ ಇರ್ತೀನಿ ಇಂಥ ಬ್ಲಾಗ್ ಕಂಟಿನ್ಯೂ ಮಾಡ್ಬೇಕ ಬೆಲೆ ಗೈಸ್ ಇಂಕ್ಲಿತ್ತೆ ನೈಟ್ ಶಿವರಾತ್ರಿ ಪೋನಲ್ಲ ಇಕಡೆ 8 ಗಂಟೆ ಆತನ್ಯಾ ಮೂಜಾ ಇಕಡೆ ಬೇಗ ಬೈದ ಐಕಿತ್ತ ಪಿರ ಪೋಪ ಬೊಕ್ಕ ಬೇಗ ಬರ್ಪ ನೈಟ್ ಅಂಚ ಬೇಗ ಪೋದು ಬರ್ತ ನಿಕ್ಲೇನಲ್ಲ ಪಂಪೊಪ್ಪೆ ಅನ್ನು ಮೊಲ್ಲ ಬಿತಾಡ್ದಾಳೆ ಎನ್ನೊಟ್ಟಿಗೆ ಮೊಲ ಎಕ್ಸಾಮು ಅವರ ಪೋದು ಬರ್ಪುನಿ ಮೊಲ್ಲ ಮ್ಯಾಮ್ ಮಿನಿ ವಿಡಿಯೋ ತೂಪುನ ಅಂಡ ನೆರವೇರು ಶಿವರಾತ್ರಿ ಗೊತ್ತಲ್ಲ ನಾನು ಪಾರ್ಟಿ ಏ ಕಂಡರೆ ಪೋಯಾ ಯೂಟ್ಯೂಬ್ ಮಾಡ್ರೆ ನಾಯಿಲೆ ಯೂಟ್ಯೂಬ್ ಮಾಡ್ರೆ ನಮ್ಮ ಊರದ ಜನಕ್ಕಲು ನಮ್ಮನೆ ಜನಕ್ಕಲು ಹಂಗೆ ಮತ್ತೆ ಕಡ್ಡಿಲ ಬಾರಿ ಸರ್ ಪಾಟಿ ಹೊರ್ಬೇರು ಬಲೆ ನಿಖಿಲ್ ಕಂಡರೆ పోతిచారా ఓడేంగల కోడిత్తండు నిఖిల్ వేస్ట్యా ఎంకిలవులు కంటది బైದಿని ಗೊತ್ತುಂಡ ಎಂಕಿಲ ಅಂಗಡಿ ದಲ್ಪ ಪೂರ ತಿಂಡಿ ಮತ ಲಕ್ಕ ನಿಖಿಲ್ ಈತ ಜನ ಪಾಟಿಗೆ ನಿಖಿಲ್ ಲೈಕ್ ಮನ್ಪರ್ಚಿ ಅದೇ ಬೇರೆ ಕುರಿಯನೆ ಕಟ್ಟು ನಾನು ಎತ್ಕೊಡ್ತಿದ್ದೆ ಎತ್ಕೊಡ್ಲಿ ಈತ ಜನ ಅಲ್ಲ ಒಂಜಿ ರಡ್ಡು ಸಬ್ಸ್ಕ್ರೈಬ್ ಒರಿ ಒಂಜೆ ಸಬ್ಸ್ಕ್ರೈಬರ್ ಸಬ್ಸ್ಕ್ರೈಬ್ ಮನ್ಪೆರೆ ಆಪುನಿ ಒರಿ ಒಂಜೆ ಎಂಚ ರದ್ದು ಸರ್ತಿ ಮಾಡ್ತಂಡ ಅನ್ಸಬ್ಸ್ಕ್ರೈಬ್ ಆಪು
ಡನ್ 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 ಕತ್ತಲೆ ಶ್ರೀ ಮಾಲಿಂಗೇಶ್ವರ ಭಜನಾ ಮಂಡಲೋತ್ಸವ ಮುಪ್ಪನೇ ವರ್ಷದ ಭಜನಾ ಮಂಡಲೋತ್ಸವ ಶಿವರಾತ್ರಿ ಇಂಟರ್ನೆಟ್ ಕ್ಷೇತ್ರ ಸಾನ್ನಿಧ್ಯದ ಭಜನಾ ಸೇವೆಯನ್ನು ಸಮೇತ ಮಂದಿರ ಚಿಂತಿನ ಶ್ರೀ ವೀರಭದ್ರ ಮಹಾಮಾಯಿ ಭಜನಾ ಮಂಡಳಿ ಸಂಘ ಬಿಟ್ಟು ನೆತ್ತ ಮಾತ ಭಜಕ್ಕೆ ರೆಡ್ಲ ಮಾಲಿಂಗೇಶ್ವರ ಭಜನಾ ಮಂಡಲದ ಪರವಾಗಿ ಉಡಲ್ದಿಜ್ಜಿನ ಸೊಲ್ಮೆರಳು ಸಮೇತ ಮಂದಿಲ್ಲ ನಾವು ಲಾಕ್ತು ಕ್ಷೇತ್ರ ಸಾಹಿತ್ಯದಲ್ಲಿ ಭಜನಾ ಸೇವೆಯನ್ನು ಸಮೇತ ಮಂದಿರ ಚಿಂತಿನ ಯೋಗ ಭಾಗ್ಯನೇ ಮಾಲಿಂಗೇಶ್ವರ ದೇವಿ ಮಠದ ಕೋಟು ದೇವರ ಇದನ್ನ ದೊಡ್ಡ ಭಜನಾ ಸೇವೆಗೆ ಕ್ಷೇತ್ರ ಸಾಹಿತ್ಯದ ಸಮೇತ ಮಂದಿರ ಚಿಂತಿನ ಶ್ರೀ ಗುರುಗಣೇಶ ಯಾಂಬನೋಡ ಎಕ್ಕಡಿಯಾನು ₹1 ಕನಂದಿಜಿ ಬೇರೆ ಎತ್ತುಕೋದಿಯರು ತಿಂತೆ ₹1 ಖರ್ಚು ಮಂತಿಜಿ ಇತ್ತಾಕೆ ಕೂಡ ಎತ್ತಿರ್ಲ ನಿಕ್ಬೇಡ ಮಕ್ಕಳೇ ತಂದ ಮಕ್ಕಳು ಕಡ್ಲೆ ಆದ ಸೀದಾ ಬಳ್ತೀನಿ ಆ ಚರ್ಮುರಿ ಇಂದು ಮನ್ಕೊಡಕ್ಕೆ ಅತ್ಯಾಕೆ ದಾದ ಇದು ಇಂದು ಕಡ್ಲೆ ಅದೊಂದು ಬಳ್ತೀನೇನಾ ಪರಾರಿಯ ಊರದ್ದೆ ಪರಾರಿ ಚರ್ಮುರಿ ಓ ಖಾರ ಮಸ್ತ್ ಬೊಚ್ಚು ಅಂತ ಎತ್ಕೊರ್ಲೆ ದಾದಂಡಲ್ಲ ಎತ್ತುಕೊರಡ ನಿಕ್ಕೆ ದೇ ಆಕಲು ₹120 ಬೇರೆ ಮಂತೆ ಆಕಲು ಉಂಟದೆ ಕಡ್ಲೆ ಭಾತ ಬಳ್ತೀನಿ ತೋಟಕ್ಕೆ ಇದ್ದೆ